ಅರೆಗೆ ಎಣ್ಣೆ ಮಿತ್ತಿ ಮಸ್ತ್ ಡೌಟು ಏನೇರ ಬುಡ್ಚಿ ಅಂಡ ಇಂಡೈರೆಕ್ಟ್ ಅದು ಡೋಸ್ ದಿದು ಪಾತಿರ್ವೇರು ನೆಂಪಾಪುಂಡ ಆದಿನ ಸುರುತು ಏನ ಆ ಕ್ಷಣ ಬುಡು ಬುಡುದು ಬರ್ಪಿ ಪ್ರೇಮದ ಜ್ವರ ದಯದೀದು ಎದುರು ಒಂತುಲಾವರ ಜತೆ ಸೇರುನ ದಿನಪನುವನ ಇನಿ ಬರುವನ ಸಾಧ್ಯಾನ ಎನ್ನ ನೆರಳು ಯಾಲ ಎನ್ನ ಸುಯಲು ಯಾಲ ಚಿಕ್ಕೋಲಿ ರಂಗ್ ಸೀರೆಡು ನಿನ್ನ ರಂಗೋಲಿ ಸುತ್ತ ಬಿರ್ಕೋಡ ನಿನ್ನ ಜೋಕಾಲಿ ಜೋಜೋ ತುಂಕೋಡ ಪನಲ ಎನ್ನ ಆಸೆ ಪಟ್ಟಿ ಬರೆಯೋಡ ಇಂಕೆನೆ ಬಾಸೆ ಕುರಿಯಾಡ ಎನ್ನ ಆಸೆ ಪಟ್ಟಿ ಬರೆಯೋಡ ನನ್ನ ಲೋಕನೆ ಮುಷ್ಟಿಡು ಎನ್ನ ಉಡಲುದ ಬಾಕಿಲು ನಿನ್ನ ನನ್ನ ಬದುಕದ ಕವಿತೆನು ಬರೆಯರೆ ಬಿದಡುಗನ ಪ್ರೀತಿದ ಓಲೆ ಬರೆಯೋಡ ನಿಕ್ ನಿನ್ನ ಸದಾದಾಯಿನಿ ಪನುಲಾಯಿ ಇಂಕ್ ರೂಪೋನೆ ನಿನ್ನ ಅಡ್ಡಡ್ಡ ಬತ್ತುಂಡು ಕನ್ನಡ್ಡಾಂಡ ನಿನ್ನ ಕನನೆ ಕಟ್ಟುಂಡು ಬರಸಾಯಿನಿಯೇ ದೊರಿಪೋಡ ಶ್ರೀಗಂಧ ಸುತ್ತ ಪನಿಪೋಡ ಬರಸಾಯಿನಿಯೇ ದೊರಿಪೋಡ ನನ್ನ ಪಗಲದ ಕನಾಯಿ ಬುಡ್ಲ ದಿನ ರಾತ್ರಿಡು ಎದುರುಡೆ ಕುಲ್ಲ ನನ್ನ ಪ್ರೀತಿದ ಬಂಧನುಗೆಂದರೆ ಪಿದಡುಗನ
ಬರೆತಿದ